ಹಾಯ್ ಮಾತೆರೆಗ್ಲ ಇನ್ನೊಂದು ರುಚಿಯಾನ್ ಮೀನ್ದ ಒಂಜಿ ತವಾ ಫ್ರೈ ಮಲ್ಪುಗವನ ಮಸಾಲಾ ತವಾ ಫ್ರೈ ಉಂದುದುಲೆ ಈ ನಮ್ನೆ ಪುಂಡು ಮೀನು ಒಂದು ಲಾಸ್ಟ್ ಟೈಮ್ ನನ್ನ ವಿಡಿಯೋಡು ನೆತ್ತ ಒಂಜಿ ಮೀನ್ ಫ್ರೈ ತಗೊಂಡು ಹಬೆಯಲ್ಲಿ ಬೇಯಿಸಿದ ಬಣ್ಣದು ಕನ್ನಡ ಬಾರ್ದು ಬ್ಲಾಗ್ ಅಂಚನೆ ಎಣ್ಣೆ ಪೂರ ಪಾಡದೆ ಮಲ್ತಿದ್ದೀನಿ ಒಂದೇ ನೀನು ತವಾ ಫ್ರೈ ಮಾಡ್ತಿದ್ದಿ ಇಲ್ಲದನ್ನೇ ಮಸಾಲೆ ಯೂಸ್ ಮಾಡ್ತಿದ್ದು ಅಂಚೆನೆ ಒಂದೇನು ಕಟ್ ಮಾಡ್ಕೊಂಡಿದ್ದೆ ಒಂದು ತುಳಿ ಒಂದು ಜಾಸ್ತಿ ನೆಟ್ಟು ಮುಳ್ಳು ಪುರ ದಾಲೆಜ್ಜಿ ಅಂಚೆನೆ ಸ್ಮೆಲ್ ಎಲ್ಲ ದಾಲೆಜ್ಜಿ ಈ ರೀತಿ ಆಗಿರ್ತದೆ ಇತ್ತೆ ಮುಲ್ಪ ಏನು ಬಂಜಿ ಪೂರ ಕ್ಲೀನ್ ಮಲ್ತು ಕಂದನೆತ್ತ ಆಲ್ರೆಡಿ ದೇಬಂಡ ಅಲ್ಪ ಮಸ್ತ್ ರಶ್ ಇತ್ತಿನ ಹಿಡ್ದತ್ರ ಏನು ಮಲ್ತದು ಕಂದಿಜಿ ಪೂರ್ತಿ ಮೀನನ್ನು ಬಕ್ಕ ನಮಕ್ ಆ ಸೈಜ್ಗೆ ಬೂಡ ಆ ಸೈಜ್ಗೆ ಇಲ್ಲಡ್ಕಂತ ಕಟ್ ಮಾಡ್ತೀವಿ ಒಂಚೂರು ಬಂಗ ಮಾತ್ರ ಅಂಚದಾಲ ಬಂಗ ಇಜ್ಜಿ ಲಾಸ್ಟ್ ಟೈಮ್ಲಿ ನಾನು ಒಂಚಿ ಕಂತದ್ದು ಇಲ್ಲಡೆ ಮಲ್ತಿದ್ದೀನಿ ಎನ್ನ ಒಂದೇಟು ಕೊಡು ವೀಡಿಯೋಡು ಒಂಜಿ ಫಿಶ್ ಫ್ರೈದ ಮಲ್ತದೆ ರೂಪ್ಚಂದ್ ಫಿಶ್ ಫ್ರೈ ಪಂಡಿದ್ದು ಅಂಚನೆ ಒಂದು ಈತ ನಮಕ್ ಇಲ್ಲಡಂಡ ಆ ಸೈಜ್ಗ್ಲೆ ಕಟ್ ಮಲ್ತೊಂದುಲ್ಲೆ ತುಲೆ ನೀತಿತ್ ಮಲ್ಲ ಕಟ್ ಮಲ್ತೊಂದುಲ್ಲೆ ಬಕ್ಕ ಅಲ್ಪ ಪೋಪಿನಗ್ಲಿಗೆ ಅಲ್ಪಲ ಕಟ್ ಮಲ್ತು ಕೊರ್ಪೇರು ಕೆಜಿ ಲೆಕ್ಕಲ ಕೊರ್ಪೇರು ಇಂಚಿನ ಮೀನು ಕೆಲವರಿಗೆ ಜಾಸ್ತಿ ಬೊರ್ಚಿತ್ತಂಡ 1 kg ಅಂಚ ಮಾತ ಕೊರ್ಪೇರು ಒಂದು 2 kg ಒಂಚೂರು ಜಾಸ್ತಿ ಇತ್ತಂಡು ಒಂದೈತೆ ಇನ್ನೇನಿತ್ತ ನಮ್ಮ ಕೇತ್ ಬೋರ್ಡ್ ಸೈಜ್ ಅದು ಕಟ್ ಮಲ್ತೊಂಡಾಂಡ್ ಬಕ್ಕೊಂಜಿ ದಾದ ಪಂಡ ಒಂದು ಮಸ್ತ್ ಸ್ಮೆಲ್ ಇಜ್ಜಿ ಮೀನು ಮಸ್ತ್ ಬೊಕ್ಕ ಮುಳ್ಳುಲ ಜಾಸ್ತಿ ಇಜ್ಜಿನೆಟ್ ಒಂಜಿ ಮಲ್ಲ ಮುಳ್ಳು ಉಪ್ಪುನು ಒಂಜಿ ಸೈಡ್ ಅಂತ ಉಂಡು ಆತೆ ಒಂದೊಂದು ಜೋಕುಲೆಗಳ ಕೊರೋಲಿ ದಯಪಂಡ ಮುಳ್ಳು ಇಜ್ಜಂದಿನ ಮೀನು ಆಯ್ನೆ ಇರ್ದಾತ ನೆಕ್ ಮಾಸನ ಎಪ್ಪುನು ಅಂಚಾದ ಜೋಕುಲು ತಿನ್ಪೇರು ನೇನು ರಪ ರಪ ಕಟ್ ಮಲ್ತೊಂದುಲ್ಲೆ ತುಲೆ ಏತೊಂಜಿ ಫ್ರೆಶ್ ಉಂಡು ಮೀನೊಂದು ತೂನಗನೆ ಗೊತ್ತಾಪುಂಡು ಮಲ್ತ ತೂನಗನೆ ಏತು ಫ್ರೆಶ್ ಉಂಡು ಪಂಡದು ಅಂಚನೆ ನೆತ್ತ ಮಂಡೇನು ವೇಸ್ಟ್ ಮಲ್ತು ದಕ್ಕುನ ಬದಲು ಮೂಲಿಯನ್ ಬರಿಟ್ ಒಂಜಿ ಗೆತ್ತು ದೀತಾರೆ ಅಡ್ಡ ಮೀನು ನೆಕ್ಕಲ ಒಂದು ಈ ಸಕ್ಕರ್ ಮೀನು ಇಂಚಿನ ಪನ್ಪೇರು ಇಂಚಿನ ಕ್ಯಾವಾಜ್ ಒಂದು ಪನ್ಪೇರು ನೆಕ್ ಕುದ್ದರಡು ಕೆಲವೊಂದ್ಸಲ ಇಂದುವೇ ಜಾತಿ ಟೈಪ್ ಉಪ್ಪು ಪಂಡ ತುಯ್ಯರೆಗೆ ಅಂಚೆನೆ ಇಪ್ಪುಂಡು ಮೀನು ಅಂಚೆನೆ ಒಂದೇತ ಮಂಡೆ ಒಂಚೂರು ಮಲ್ಪೆರೆ ತುಲೆ ಒಂಚೂರು ಬಂಗ ಬೊಕ್ಕ ಒಂದು ಇಂಚಿನೆ ಈ ಅಲ್ಪ ಅಂಡ ಅಕುಲು ಬಿಸತಿಡ್ ಪೂರ ಮಲ್ತು ಕೊರ್ಪೇರು ಯಾನ್ ಮುಲ್ಪ ಕತ್ತಿಡೆ ಮಲ್ಪುನು ದಯಪಂಡ ಹಿಂಗೆ ಕತ್ತಿಡೆ ಈಸಿ ಆಪಿನಿ ಅಂಚಾದ್ ಒಂದು ಮೀನ್ ಪೂರ ಮಲ್ತುದಾಂಡು ಅಂಚನೆ ಈ ಕ್ಯಾವಜ್ ಮೀನು ಉಂದೇನ್ಲ ಮಲ್ತೊಂದುಲ್ಲೆ ಉಂದೆಟ್ ದಾದ ಪಂಡ ಇಂಚಿನ ಉಂದೇನು ರೆಸಕ್ಕೊಂದು ಯಾನ್ ಕಂತುದಿನಿ ಉಂದುಳ ಅಂಚೆನೆ ಮಲ್ಪುನಗೊಂತ ಮುಳ್ಳು ಒಂದು ಸೈಡ್ ಮುಳ್ಳು ಪೂರ ಮಸ್ತ್ ಇಪ್ಪುಂಡು ಅಂಚಾದ್ ಚೂರು ಜಾಗ್ರತೆ ತೂದು ಮಲ್ತೊಂಡಾಂಡ್ ಇಂದೆತ ರೆಸ ಮಲ್ಪುಗ ಪಂಡದು ಉಲ್ಲೆ ಅಂಚನೆ ರಡ್ಡ್ ಮೀನ್ ಗೆತ್ತೊಂದೆ ಬೊಕ್ಕ ಐತ ಮಂಡೆಲ ಸೇರ್ಪಾದ್ ಒಟ್ಟಿಗೆ ರೆಸ ಮಲ್ಪುಗ ಪಂಡದು ಕೆಲವೊಂಜಿ ಸರ್ತಿ ನಮನೆ ಕಂತುದು ಮಲ್ಪೊಡು ಇಡೀ ಮೀನುನೆ ಅಪಗ ನಮಕ್ ಪಂಡ ಒಂಜಿ ಗೊತ್ತಾಯಿಲಕಲ ಆಪುಂಡು ಉಂದು ಪಂಡದು ಮಲ್ಪೊಲಿ ದಯಪಂಡ ಎಂಕ ಅಭ್ಯಾಸ ಉಂಡು ಈ ಮೀನ್ಲೆನ್ ಮಲ್ತುದು ಯಾನ್ ಪೊಸತತ್ತು ಮಲ್ಪುಂಡು ಏರಾಂಡಲ ಬಿಗಿನರ್ಸ್ ಇತ್ತಂಡ ಇಲ್ಲಡ್ಡೆಲ ಒರ ಕಂತುದು ಇಂಚೆನೆ ಮಲ್ಪೆರೆ ಟ್ರೈ ಮಲ್ಪುಲೆ ತುಲುಂದೆತ ಮಂಡೆ ಈಸಿ ಅದು ಕಟ್ ಆಪುಂಡು ನಮಕ್ ಈ ಮರಿಯಲದ ಟೈಮ್ ಇಂಚಿನನೆ ಮೀನು ಫ್ರೆಶ್ ಇಪ್ಪುಂಡು ಕೆಲವೊಂಜಿ ಮೀನುಲು ಫ್ರೆಶ್ ಬರ್ಪುಜಿತ್ತೆ ಆ ಟೈಮುಡು ಇಂಚಿನ ಮೀನುನ್ ಕಂತುದು ನಮಕ್ ಮಲ್ಪೊಲಿ ಇಲ್ಲಡ್ ಕಜಿಪು ಓಕೆ ಇತ್ತೆ ಒಂದು ಪೂರ ಮಲ್ತುದಾಂಡ್
ನಾನು ಒಂದೇನು ಶೋಕ್ ಮಲ್ತು ಕ್ಲೀನ್ ಮಲ್ತೊಂದು ತಿತ್ತೊನ್ಕ ತೂವಲಿ ತುಲೆ ರಡ್ಡ್ ಮೀನುಡ್ಲ ಈತ್ ಪೀಸ್ ತಿಕ್ಕುಂಡು ಓಕೆ ಇತ್ತೆ ರೂಪ್ಚಂದ್ ಮೀನುನು ಕರೆಕ್ಟ್ ಅದು ದೆಕ್ಕುದು ಪತೊಂಬೈದೆ ನೆಕ್ಕ್ ಮುಲ್ಪ ಮಂಜೊಲ್ದ ಪುಡಿಲ ಅಂಚನೆ ಉಪ್ಪುಲ ಪಾರ್ದೊಂತೆ ಪುಟ್ಟು ಅಂಚನೆ ದೀಕ ಐತದಲ್ಲ ಸ್ಮೆಲ್ ಇತ್ತನೆ ಪೋಪುನಿ ಈ ನಮ್ನೆ ಮಲ್ತು ದೀಪಿನೆಟ್ ಅಂಚನೆ ನೆಕ್ ಮಸಾಲೆಗ್ ಮುಲ್ಪಯಾನ್ ಒಂಜಿ 15 ಉದ್ದ ಮುಂಚಿದ ದೆತೊಂದೆ ಕೆಂಪು ಮುಂಚಿ 1 ಟೇಬಲ್ ಸ್ಪೂನ್ ಜೀರಿಗೆ 1 ಟೇಬಲ್ ಸ್ಪೂನ್ ಕರಿಮೆಣಸು ಅವೆ ನಮ ಎಡ್ಡೆ ಮುಂಚಿ ಪನ್ಪ ಅಂಚನೆ ಆಜೆಸಲ್ ಬೆಳ್ಳುಳ್ಳಿ ಒಂತೆ ನೀರುಳ್ಳಿ ಬೊಕ ಉಪ್ಪು ಹುಳಿ ಆತೆನ್ ದೆತೊಂದು ಶೋಕ್ ಮಲ್ತುದು ಕಡೆದ್ ಪತೊಂಬೈದೆ ಅಂಚನೆ ಈ ಉಂದೆಕ್ಕಿಯಾನ್ ಈತೆ ಪಾಡೊಂದುಲ್ಲೆ ದಾಯೆಪಂಡ ಈ ಮೀನುಗ್ ಇಲ್ಲದ ಮಸಾಲೆನೆ ಲಾಯ್ಕ್ ಸೂಟ್ ಆಪುಂಡು ಅಂಗಡಿದ ಮಸಾಲೆ ಆತ್ ಪತ್ತುಜಿ ಉಂದು ಆಂಡಲ ನಮಕ್ ಏತ್ ಖಾರ ಬುಡ ಆತುಕ್ ನಮ ಮುಂಚಿ ಪೂರ ಪಾಡ್ದ್ ರೆಡಿ ಮಲ್ತ್ ದಿವೊನೆಲಿ ಬೊಕ ನೆಕ್ಕ್ ಒವ್ವೇ ರೀತಿದ ಕಾರ್ನ್ ಫ್ಲೋರ್ ಪೂರ ಪಾಡೊಂದುಜಿ ದಾಯೆಪಂಡ ಅಂಟು ಬರಡುಂದು ಪಂಡದ ಕೆಲವೆರ್ ಪಾಡೊನ್ವೆರ್ ಯಾನ್ ಪಾಡೊಂದುಜಿ ನ್ಯಾಚುರಲ್ ಆದೆ ಮಲ್ತುದು ಎಂಕ್ ಇಂಚೆನೆ ಶೋಕ್ ಆಪಿನಿ ಅಂಚಾದ್ ನೆತ್ತ ಟೇಸ್ಟ್ ಲ ಮಸ್ತ್ ಸೂಪರ್ ಆಪುಂಡು ಇಲ್ಲದ ಮಸಾಲೆದ ಉಂದೆನ್ ತಾಗದ 1 ಗಂಟೆ ದೀಕ ಇಂಚೆನೆ ಅಂಚನೆ ಕುಡೊಂಜಿ ಬಾಣಲೆಗ್ ಒಂಜಿ ಇರುವ ಉದ್ದ ಮುಂಚಿದ ದೆತೊಂದೆ ಉಂದು ರೆಸಕ್ ಅವೆನ್ ಲಾಯ್ಕ್ ಮಲ್ತುದು ಒಂಚೂರು ಎಣ್ಣೆ ಪಾರ್ದ್ ಪೊತ್ತೊಂಡಾಂಡ್ ಅಂಚನೆ ಮುಲ್ಪ ಒಂಜಿ ಚಮಚದಾತ್ ಎಡ್ಡೆ ಮುಂಚಿಲ ಪಾಡೊಂದುಲ್ಲೆ ಒಂಜಿ ಚಮಚದಾತ್ ಜೀರಿಗೆ ಅಂಚನೆ ಒಂಜಿ ಆಜೆಸಳ್ ಬೆಳ್ಳುಳ್ಳಿ ಒಂಜಿ 2 ಚಮಚದಾತ್ ಕೊತ್ತಂಬರಿ ಬೀಜ ಅಂಚನೆ ಒಂಜಿ 1/4 ಚಮಚದಾತ್ ಮೆತ್ತೆ ಮೆತ್ತೆ ಜಾಸ್ತಿ ಪಾಡೊಂಡ್ರೆ ಬಲ್ಲಿ ಒಂತೆನೆ ಪಾಡೊನೊಡು ಉಂದೆನವರ ಪೊದ್ಪುಗ ಅಂಚನೆ ಮುಲ್ಪ ಒಂಜಿ ಅರ್ಧ ಚಮಚದಾತ್ ದಾಸಿಮೆ ಪಾಡೊಂದುಲ್ಲೆ ಮುಲ್ಪ ಓಂಕಾಳಿ ಅನ್ ಪಾರ್ದಿಜಿ ಪಕ್ಕ ಪಾಡೊಂದೆ ಒಂಜಿ 1/4 ಟೇಬಲ್ ಸ್ಪೂನ್ ದಾತ್ ಓಂಕಾಳುಲ ಪಾಡೊಂದು ಅಜ್ವೈನ್ ಅನ್ ಪನ್ಪನ ಅವೆಲ್ಲ ನೆಟ್ಕ್ ಪಾಡೊಂಡು ಎಡ್ಡೆ ಮಸ್ತ್ ಐ ಬೊಕ ಅರ್ಧ ಕಪ್ ದಾತ್ ತಾರಾಯಿ ಪೆರೆದಿತ್ತಿನ ಉಂದು ದಾದ ಪಂಡ ತಾರಾಯಿ ಜಾಸ್ತಿ ಅನ್ಗೆ ತೊಂದುಜಿ ಒಂತೆ ಚಪ್ಪೆ ಮೀನಾಯಿನೆರ್ದ ಹತ್ರ ಒಂತೆ ದೆತೊಂದೆ ತಾರಾಯಿ ಅರ್ಧ ಗಡಿತಾತ್ ಯಾವುಂಡು ಸಮ ಪೊತ್ತೊನ್ಗ ಅಂಚನೆ ಒಂಜಿ ತುಂಡು ಒಂಜಿ ಲಿಂಬೆ ಪುಳಿ ತಾತ್ ಮಲ್ಲ ಪುಳಿಲ ದೆತೊಂದೆ ನೆನ್ ಗ್ರೈಂಡ್ ಮಲ್ತ್ ಕನ್ಪಂಡ ಅಂಚನೆ ಕುಡೊಂಜಿ ಬಾಜನಗ್ 2 ಟೇಬಲ್ ಸ್ಪೂನ್ ದಾತ್ ತಾರೆದೆಣ್ಣೆ ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಅಂಚನೆ ಮೂಜಿ ಅಂಬಡೆಲ ಪಾಡೊಂದು ಸರಿ ಫ್ರೈ ಮಲ್ತೊಂದುಲ್ಲೆ ಅಂಚನೆ ಒಂಜಿ ಚಮಚದಾತ್ ಮಂಜೊಲ್ದ ಪುಡಿ ಉಂದು ಅಂಬಡೆ ದಾಯೆಪಂಡ ಈ ಮೀನು ಚಪ್ಪೆ ಆಯಿನೆರ್ದ ಹತ್ರ ಪುಳಿ ಆದ್ ಶೋಕ್ ಟೇಸ್ಟ್ ಕೊರ್ಪುಂಡು ನಮಕ್ ಅಂಚನೆ ಕಡೆ ದೀತಿನ ಅರೆಪುನ್ ಕಂತುದು ಶೋಕ್ ಮಲ್ತುದು ಏತ್ ಹದಕ್ ಬೋಡು ಆತ್ ಹದಕ್ ನೀರ್ ಪಾಡೊಂದು ಮಿಕ್ಸ್ ಮಲ್ತೊಂಡಾಂಡ್ ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು ನೀರ್ ಹದ ತೂದು ಪಾಡೊಂಡಾಂಡ್ ಮಸ್ತ್ ನೀರ್ಲ ಮಲ್ಪೊನ್ನ ಬೊರ್ಚಿ ಮಸ್ತ್ ದಪ್ಪಲ ಆಯೆರೆ ಬಲ್ಲಿ ತುಲೆ ಇತ್ತೆ ಲಾಯ್ಕ್ ಅರೆಪ್ ಕೊದ್ಯೊಂದುಂಡು ಇತ್ತೆ ನಮ ಕ್ಲೀನ್ ಮಲ್ತ್ ದೀತಿನ ಮೀನನ್ ಪಾಡೊನ್ಗ ರೂಪ್ಚಂದದಲ ಎಕಡ್ ಮಂಡೆ ಕಟ್ ಮಂತಿತ್ತಿನ ನೆಕ್ಕೆ ಪಾಡೊಂದೆ ಬೊಕ ಒಂದೊಂಜಿ ಹದ ಉರಿಟ್ ಕೊದ್ದಿಂಡಾಂಡ್ ದಾಯೆಪಂಡ ಒಂಚೂರು ಪೊರ್ತುಂದು ಬೆಯ್ಯೆರೆನೆ ಉಂಡು ಮೀನು ಹದ ಉರಿಟ್ ಕೊದ್ದಿಂಡಾಂಡ್ ಈ ಲತ್ತ ಅಂಬಡೆ ಪೂರ ತಿಕ್ಕುಂಡ ಇಂಚ ಕಜ್ಪು ಪೂರ ಪಾಡ್ದ್ ಟ್ರೈ ಮಲ್ಪೊಲಿ ನಿಕುಲ್ಲ ಶೋಕ್ ಆಪುಂಡು ಮಸ್ತ್ ಕಜ್ಜುಪ್ಪು ಪುಲ್ಪೆನಾದ್ ಐಕ್ ಬೋಡಾದ್ ಯಾನ್ ಪಾಡೊನೆ ನುಂಗೆಲ್ದ ಮೀನ್ ಕಜ್ಪುಗ ಎಂಚ ನಮ ಅಂಬಡೆ ಪಾಡು ಅಂಚನೆ ಮೀನ್ದ ಕಜ್ಪುಗ್ಲ ಪಾಡೊಲಿ ತುಲೆ ಮೂಲ ಹದ ಉರಿಟ್ ಕೊದ್ಯೊಂದುಂಡು ಇತ್ತೆ ಮೀನ್ಲ ಬೇಯ್ತುಂಡು ಲಾಯ್ಕ್ ಆದ್ ನಮ ಕಜ್ಜುಪ್ಪುಲ ರೆಡಿ ಆಂಡ್ ಮುಲ್ಪ ಈತೆ ಹದ ಉರಿಟ್ ಕೊದ್ಯಂಡಾಂಡ್ ಅಪ ಮೀನ್ ಪೊಡಿ ಆಪುಜಿ ಮುಲ್ಪ ತೂವೊಲಿ ಈತ್ ಕೊದ್ದಿಂಡೆ ಯಾವು ನಾನು ಒಂದೆನ್ ದೆತ್ತೊನ್ಗ ಇತ್ತೆ ಅವಲ್ ಮಸಾಲೆ ತಾಗದಿನ ಮೀನೆಲ್ಲ ಫ್ರೈ ಮಲ್ತ್ ದೀಪೆ
ಮುಲ್ಪ ಕರ್ಬದ ನಮ್ಮ ಕಾವಲಿಗೆ ತೊನೊಲಿ ಕೆಲವೊಂದ್ಸಲ ಕೆಲವೇರು ಕರ್ಬದದೆ ತೊನೊಲಿ ಐಟ್ ಒಂದು ಅಂಟು ಪತ್ತುಂಡು ಇಂಚ ಮಸಾಲೆ ಪೂರ ಬುಡ್ಪುಜಿ ಮುಲ್ಪ ಈ ಟೈಪ್ ನಮದೆ ತೊಂಡ ಮಸಾಲೆ ಪೂರ ಬುಡ್ಪುಂಡು ಬೊಕ ಕಾರ್ನ್ ಫ್ಲೋರ್ ಪಾಡೊಂಡ ಬುಡ್ಪುಜಿಂದ್ ಪಾಡೊನಿ ಯಾನ್ ಮೀನುಗೆ ಅದು ಪಾಡೊನಿಜಿ ಐತೆ ಟೇಸ್ಟ್ ಒಂತೆ ಚೇಂಜಸ್ ಆಪುಂಡು ಅವು ಪಾಡುಂಡ ಐಕ್ ಬೋಡಾದ್ ಈ ರೀತಿ ಇಲ್ಲದ ಮಸಾಲೆ ಮಲ್ಪುನಗ ಯಾನ್ ಕಾರ್ನ್ ಫ್ಲೋರ್ ಪಾಡುಜಿ ಉಂದುವೆ ಶೋಕ್ ಆಪುಂಡು ಮಸಾಲೆ ನಮಗಿತ್ತ ಮೂಲು ಮೀನುಡು ಪತದ್ ಜಿನ್ ತೋಜುಂಡು ಆಂಡ ತಿನ್ನಗ ಮಸ್ತ್ ಖಾರ ದೆಪ್ಪುಂಡು ಈ ಮೀನುಗೆ ಎಡ್ಡೆ ಸೂಟ್ ಆಪುಂಡು ಈ ಮಸಾಲೆನೆ ಇತ್ತೆ ದೆತ್ತೊನೊಂದುಲ್ಲೆನ್ ಈ ತಂಡ ಲಾಯ್ಕ್ ಆಪುಂಡು ಬೊಕ ಎಣ್ಣೆಲ ಜಾಸ್ತಿ ಪಾಡೊನುದು ಇಜ್ಜಿ ದಾಯೆಪಂಡ ಈ ಮೀನುಡೆ ಒಂತೆ ಆಯಿಲ್ ದಲಕ ಬುಡ್ಪುಂಡು ಇಂದೆಲ್ಲ ಟರ್ನ್ ಮಲ್ತುದು ಪಾಡ್ದಾಂಡ್ ಇಂದೆನ್ ಇತ್ತೆ ದೆತ್ತೊನ್ಗ ಅಂಚನೆ ರಡ್ಡ್ ರವಾ ಫ್ರೈಲ ಮಲ್ತೊಂದುಲ್ಲೆ ಜೋಕುಲಂಡ ಜಾಸ್ತಿ ಖಾರ ತಿನ್ಪುಜ ಐಕ್ ಬೋಡಾದ್ ಬಾಲೆಗ್ ಬೋಡಾದ್ ಒಂಚೂರು ರವೆ ಪಾಡ್ಲ ಫ್ರೈ ಮಲ್ತುದಾಂಡ್ ಇತ್ತೆ ತುಲೆ ನಮ್ಮ ರೂಪ್ಚಂದ್ ಮೀನ್ದ ರವಾ ಫ್ರೈಲ್ ಬೊಕ ಮಸಾಲಾ ಫ್ರೈಲ ರೆಡಿ ಆಂಡ್ ಅಂಚನೆ ಕಜಿ ಪೂರ ರೆಡಿ ಆದ್ ಮುಲ್ಪ ಅರತಿ ಬೊಕ್ಕ ಮಸ್ತ್ ಶೋಕ್ ಬೈದುಂಡು ತೂವೊಲಿ ಅಂಚನೆ ಟೇಸ್ಟ್ ಲ ನೆತ್ತ ಮಸ್ತ್ ಶೋಕ್ ಇಪ್ಪುಂಡು ನಮ ಮಲ್ತ್ ತಿನುಂಡ ನಮಕ್ ಖಂಡಿತ ಗೊತ್ತಾಪುಂಡು ನೆತ್ತ ಟೇಸ್ಟ್. ಸೊ ಇನ್ನಿತ ರಡ್ಡ್ ರೂಪ್ಚಂದ್ ಮೀನುದ ಮಸಾಲಾ ಫ್ರೈ ಬೊಕ್ಕ ಈ ಮೀನು ಕ್ಯಾಬಜ್ ಮೀನ್ದ ರೆಸ ಎಂಚ ಆತುಂಡ್ ನಿಕ್ಲೆಗ್ ಈ ವಿಡಿಯೋ ಲೈಕ್ ಆಂಡ ಎಂಕೊಂಚಿ ಕಮೆಂಟ್ ಮಲ್ಪುಲೆ ಅಂಚನೆ ನಾನು ದುಂಬುದ ವಿಡಿಯೋ ದೊಟ್ಟು ನಿಕಲ್ನೊಟ್ಟಿಗೆ ತಿಕ್ಕುವೆ ಮಾತೆರೆಗ್ಲ ಸೊಲ್ಮೆಲು.